ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇಂಚಾಣ ಮಾತೆಲ್ಲ ತುಲೆ ಈ ನಮ್ಮನಿಗೆ ಕೆಲವೊಂಜಿ ಕುತೂಹಲ ಪುಣ ಇಂಕ ಎಲ್ಲಿಪ್ಪನ ಪುರ ಒಂಜಿ ಸಿಕ್ಕಾಪಟ್ಟೆ ಕುತೂಹಲದಾಯ್ತು ಅಂದ್ ಪಂಡ ಯಾನ್ ಕಾರ್ಡ್ ಪುರ ಪೋನಾಗ ಈ ವಿಂಡೋನ್ ಪೂರ ಜನ ಡ್ರೈವರ್ ಆಪರೇಟ್ ಮಂತೊಂದು ಉಪ್ಪೇರು ಪಂಡ ಪ್ರತಿ ಒಂಜಿ ವಿಂಡೋನ ಲಾಕ್ ಬುಕ್ ಅನ್ಲಾಕ್ ಪೂರ ಮಂತೊಂದು ಉಪ್ಪೇರು. ಸೊ ಈ ಅಪ್ಪಗ ಇಂಕ ಸಿಕ್ಕಾಪಟ್ಟೆ ಒಂಜಿ ಇಂಟ್ರೆಸ್ಟ್ ದಯ ಪಂಡ ನಮಕ್ ಆ ಒಂಜಿ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂದಿಜ್ಜಂಡು ದಯ ಪಂಡ ಇಂಕಡ ಫಸ್ಟ್ ಆಫ್ ಆಲ್ ಅಂಚಂಡ ಕಾರ್ ಇಜ್ಜಿಂದಂಡೆ ಬುಕ್ಕ ಅಂಚಿನೊಂಜಿ ಎಕ್ಸ್ಪೀರಿಯನ್ಸ್ ಮಲ್ಪಿರೊಂಜಿ ಅವಕಾಶನೇ ಇಜ್ಜಂಡೆ ಇತ್ತೆದುಲೆ ಆ ಒಂಜಿ ಅವಕಾಶ ಎಂಕ್ ತೆಗೆದು. ಸೊ ಎಂಚಂದ ಪಂಡ ಒಂಜಿ ಪ್ರತಿ ಒಂಜಿ ವಿಂಡೋನು ಎಂಚ ಡೌನ್ ಮಲ್ಪೊಳಿ ಆತನ ಎಂಚ ಅಪ್ ಮಲ್ಪೊಳಿ ಆತನ ಎಂಚ ಲಾಕ್ ಮಲ್ಪೊಳಿ ಇಂದು ಪೂರ ಪಂಡ ಅದ ಒಂಜಿ ಎಲ್ಲಿ ವಿಷಯನೇ. ಬಟ್ ಕೆಲದಾಗ್ಲೆಗ್ ಗೊತ್ತುಪೂಜಿ ದಯಪಂಡ ಎಂಕೆ ಗೊತ್ತು ಜನ ದಯಪಂಡ ಸಾಧಾರಣ ಒಂಜಿ 10-25 ವರ್ಷ ಉಂಟಲ್ಲ ಐನ ಎಕ್ಸ್ಪೀರಿಯನ್ಸೇ ತಿಕ್ಕು ಜನ ದಯಪಂಡ ನಮ್ಮ ಕಾರ್ಡ್ ಪೂರ ಪೋಪ. ಬಟ್ ಐನು ಪೂರ ಒಂಜಿ ನಮ್ಗೆ ಟಚ್ ಮಲ್ಪಿರವಾಡು ಐನು ಮುಟ್ಟಿರವಾಡು ಅಣ್ಣ ಐನು ಏರ್ಲ ಅಂಚಂಜಿ ಆತೊಂಜಿ ಕೊರ್ಪುಜೇರು. ಸೊ ಇನಿಯನ ಇನ್ನೊಂಜಿ ಎಕ್ಸ್ಪೀರಿಯನ್ಸ್ ಮಲ್ತದಿಲ್ಲ ನಿಗ್ಲಿ ಪೂರ ತೂಲೆ ತುಲ ಐತೆ ಈ ಡ್ರೈವರ್ನ ಸೀಟ್ ಐನ ಕೈ ತಲ್ಪ ತುಲ ಈ ರೀತಿ 4 ಬಟನ್ ತೋಜೊಂಡು ನೋಡಿ ಇಂದು ಬತ್ತಲೆ ಒಂದು ಡ್ರೈವರ್ನ ಸೀಟ್ ತಲ್ಪದು ಈ ಒಂಜಿ ಗ್ಲಾಸ್ ಡೌನು ಅಪ್ ಆಪುದು ಬೊಕ್ಕೊಂಜಿ ಸೆಕೆಂಡ್ ದವು ಐನ ಕೈ ತಲುತ್ತಿನ ಸೀಟ್ ತಲೆ ಮುಲ್ಪದಲೆ ಈ ಒಂಜಿ ವಿಂಡೋ ತಿರ್ತು ಮಿತ್ತು ಪೋಪುಡು ಈ ರೀತಿ ಬೊಕ್ಕ ನೆಕ್ಸ್ಟ್ ದವತಲೆ ಅವು ಈ ಸೈಡ್ ನಾವು ನಮ್ಮ ಡ್ರೈವರ್ನ ಪಿರವಡು ಉಪ್ಪುಡತ ಒಂದು ಈ ಒಂಜಿ ವಿಂಡೋ ಅಪ್ ಆ್ಯಂಡ್ ಡೌನ್ ಆಪುಡು ಬೊಕ್ಕೊಂಜಲೆ ಆ ಸೈಡ್ದವು ಈ ರೀತಿದ ಒಂಜಿ ಬಟನ್ ಮುಲ್ಪುಂಡು ಬೊಕ್ಕ ಪಂಡ ಮುಲ್ತುಲೆ ಈತ ಒಂಜಿ ವೇಳೆ ಜೋಕ್ಲು ಬಿನಿ ಉತ್ತಂಡ ಮುಲ್ಪನೆ ಮುಲು ಅನ್ಲಾಕ್ ಮಂತ್ ಬಿಡಿರ ಲಾಕ್ ಮಂತ್ ಬಿಡಿರ ಮುಲ್ಪ ಲಾಕ್ ಬುಕ್ಕ ಅನ್ಲಾಕ್ ತದೆ ಈ ರೀತಿ ಲಾಕ್ ಅನ್ನುತ್ತದೆ ಮುಂದೊಂದು ಲೈಟ್ ಪೋತುಂಡು. ಸೊ ಬುಕ್ಕ ಐನು ಏರೆಗ್ಲ ಐನು ಅದು ಮಲ್ಪೆರೆ ಅಬ್ಜಿ ಬುಕ್ಕ ಜನತೆ ವಿಂಡೋ ಇಂಚಂದ ಪಂಡ ಈ 4 ಡೋರ್ನ ನಮಕ್ ಮುಲ್ಪದೆ ಲಾಕ್ ಬುಕ್ಕ ಅನ್ಲಾಕ್ ಮಲ್ಪೆರೆ ಆಪುಂಡು. ಸೊ ಐನು ನಿಕ್ ಏನು ತೊಯ್ಪ ಎಂಚಂದ ದಾನೆ ಸಂಗತಿ ಪಂಡದು ತಲೆ ಮೂಲ ಒಂಜಿ ಬಟನ್ ಉಂಡು ಒಂದೇನು ತಿರ್ತು ಮಂತಂಡ ತಲೆ 4 ಡೋರ್ಲ ಲಾಕ್ ಆದುಪ್ಪುಂಡು ಬುಕ್ಕದಲೆ ಐನು ಒಂಜಿ ವೇಳೆ ನಮಕ್ ಐನು ಅನ್ಲಾಕ್ ಮನ್ಪುಡು ಜಸ್ಟ್ ಮಿತ್ ಮಲ್ತನ ಅಂಡ್ ಪಂಡ ಈ ಒಂಜಿ ಬಟನ್ ಉಂಡ ತಂದೆ ತುಲೆ ಈ ರೀತಿ ತುಲೈತೆ ಲಾಕ್ ಆನ್ ಫುಲ್ ಡೋರ್ ಲಾಕ್ ಆನ್ ಪಿರೈತೆ ಇನ್ನೊಂದು ಮಿತ್ ಮಂತಂಗ ಅವು ಆಲ್ರೆಡಿ ಡೋರ್ ನಮಕ್ ಓಪನ್ ಅನ್ಪಿರ ಆಪುಂಡು. ಸೊ ಇಂಚಿನ ಪುರ ಇದೆಲ್ಲ ಒಂಜಿ ವಿಷಯಗಳು ತಿರದ ಫ್ರೆಂಡ್ಸ್ ಈ ರೀತಿಯ ಒಂಜಿ ಎಲ್ಲೆಲ್ಲೆ ಒಂಜಿ ನಮಕ್ ಮಾಹಿತಿ ಉಂಡತ ಸಿಕ್ಕಾಪಟ್ಟೆ ಉಪಕಾರ ಆಪುಂಡು ದಯಪಂಡ ಇಂಕೆ ಇಂಚಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ತಿಕ್ಕನೇನೆ ಇಂಚಿಪ್ಪ ಪಂಡ ಒಂಜಿ 1 ತಿಂಗಳು 2 ತಿಂಗಳದ ಉಲಾಯ್ದುಳಾಯಿಡು ದಯಪಂಡ ನಮ್ಮ ಏತೋ ಸರ್ತಿ ನಮ್ಮ ಕಾರ್ಡ್ ಪೋಪ ಬತ್ತನ ಅಂದು ಮಲ್ಪ ಕುಲ್ಪ ಪತ್ತು ಬಂದು ಪಂಡದು ಅಯ್ನ A to Z ಮುಟ್ಟ ನಮಕ್ ಕಲ್ಪ್ಯರಂದು ಕಲ್ಪೋಣ ನಮ್ಮಟ್ಟನೆ ಒಂಜಿ ಗಾಡಿ ಬಿಡೋಣ ನಮ್ಮನ ಇಲ್ಲ 2 ಗಾಡಿ ಇತ್ತುಂಡ ಮನ್ಪೊಳಿ ಬಡ ಇಂಚಿನ ಪುರ ಐಟ್ ಐನ ಆಪ್ಷನ್ಗಳು ಬುಕ್ಕ ಆಪಿದ ಪ್ರತಿ ಒಂಜಿ ಎಲ್ಲ ನಮಕ್ ಕಲ್ಪಿರಾಪುಂಡು. ಓಕೆನಾ, ಬಾಯ್ ಈ ಒಂಜಿ ವಿಡಿಯೋ ಇಷ್ಟ ಆಯ್ತು ಇಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆ ಇಂಕ್ಲ ಬತ್ತೊಂದು.